Hi guys, welcome back to my YouTube channel. Guys, ಮಸ್ತ್ ಸಮಯ ಉಂಡು ವ್ಲಾಗ್ ಪಾಡಂದೆ, ಲಾಂಗ್ ವಿಡಿಯೋ ಪಾಡಂದೆ. ಅಂಚ ಇನ್ನಿಂಜಿ ವ್ಲಾಗ್ ಮಲ್ಪುಗಂದೆ. ಗೈಸ್, ಎಂಕ್ಲೈತೆ ಕಂಡ ಬೈದ ತೂಲೆ, full greenery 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 ಆಯ್ತಾನೆ. ಬರ್ಸ ಬರ್ತದೆ, ಫುಲ್ ಶೋಕ್ ಕೊಡಿತದನ್ನೆ. ದಿನ ಬಾರ್ ಅವು ರೀಕ್ರಿಯೇಟ್ ಆತನ ಗೈಸ್. ಅಂಚ ಮುಲಿತೆ ಕುಕ್ಕು ತುಯ್ಯರನ ಬರ್ತೇನೆ. ಒಂಜಿ ಕಾಟ್ ಕುಕ್ಕುಂಡು, ಕಾಟ್ ಕುಕ್ಕತ್ತೆ, ನೆಕ್ಕರೆ ಕುಕ್ಕುಂಡು ಗೈಸ್. ಅಂಚ ತುಯ್ಯರ ಬರ್ತೇನೆ, ಬಟ್ ಪರ್ನದು ಬೂರ್ದನ್ ಖಾಲಿ ಆತಂಡೆ. ಮರ ಮೂಲ ಉಂಡು ಗೈಸ್, ಅವು ಮರ. ಅಂಚ ಲಾಂಗ್ ವಿಡಿಯೋ ಪಾರ್ದು. ಅಂಚ ಗೈಸ್, ಇತ್ತೆ ಲಾಂಗ್ ವಿಡಿಯೋ ಮಲ್ಪುಗ ಅಂದೆ. ಕಂಡ ನಂತರ ಶೋಕ್ ಆಯ್ತು. ತೂಲೆ, full greenery greenery. ಅದಿತ್ತೆ ಬಯ್ಯ ಒಂದು ಬತ್ತನೆ. ಅಂಚ ಉಂಡು ಬಂಡದು ಸೂಪರ್ ಉಂಡು ಗೈಸ್. ವೆದರ್ಲ ಕೂಲ್ ಕೂಲ್ ಅದು. ಅಂದ ರಡ್ಡು ಮೂಜಿ ಬರ್ಸ ಬತ್ತನೆ. ಅಂಚ ಅದು ಅಲ್ಲ ಸೀನರಿ, ಆ ಸೈಡ್ ಅಲ್ಪ ಮೋಡ ಮೋಡ ಬರ್ಸ ಬರ್ಪುನಲ್ಕಲ ಉಂಡು. ಅಂಚ ಅವರ ಕಂಡದಡೆ ಬರ್ಕಂದಲ ಉಂಡು. ಬಂತಿಲ್ಲ ನೆಟ್ಟೆ ಸೈಡ್ ಪೂರ ಬತ್ತಂಡ. ನನ್ನ ಸಾಗುವಳಿ ಮನ್ಪೇರು ಗೈಸ್. ನನ್ನ ನೆಕ್ಸ್ಟ್ ಸ್ಟಾರ್ಟ್ ಅವು ಪತ್ತನಜ ಕರಿಂಡತ ನಾ ಜೂನು 10 ಇಂಚ ಆನಾಗ ಸ್ಟಾರ್ಟ್ ಮಲ್ಪೇರು. ಅಣ್ಣ ನೀರು ಆವಡತ್ತ ಬರ್ಸ ಬತ್ತಿ ಈಜಿ. ಅಂಚ ಗೈಸ್, ಮುಲೊಂಜಿ ನಮ್ಮ ಪುನರ್ ಪುಳಿತ್ತ ಮರಳ ಉಂಡು ಗೈಸ್. ಆನಿ ತೋಜದಿತ್ತೆ ಎಂಕ್ಲ ಇಡೆ ಕೊಯ್ಯರ ಬತ್ತಿ ಪುನಗ. ಆ ಮೂಲು ಈ ಮರಟ ಆದಿತ್ತನ ಕೊಯ್ಯರ ಬತ್ತಿ ಪುನಃ. ನೆಟ್ಟೆ ಈ ಸೈಡ್ ಮೂಲೆ ಹುಚ್ಚು ಬತ್ತಿತ್ತಂಡೆ ಎಡ್ಡೆ ಅಂತನ. ಅಂಚ ಬುಕ್ಕ ಮೂಲೆ ಅಲ್ಲ ಇಂಚ ಬರ್ತದ ಬಣ್ಣಗ ಅಲ್ಲಿತ್ತಂಡು. ಎಂಕ್ಲ ಬುಕ್ಕ ನೆಟ್ಟೆ ಈ ಗ್ಯಾಪುಡೆ ಇಂಚೆಲ್ಲ ಆಯ್ತದ, ಎಸ್ಕೇಪ್ ಆತನೆ ಗೈಸ್. ಅಂಚ ಅಲ್ಲೊಂಜಿ ಕುಕ್ಕುದ ಮರಲೊಂಡು ಮಿತ್ತು. ಅಂಚ ಗೈಸ್, ನೆಟ್ಟೆ ನನ್ನ ಬರ್ಸ ಬನ್ನ ಪೂರ ನೀರು ಪೋವೊಂದಿಪ್ಪುಂಡು. ಕಂಟಿನ್ಯೂಸ್ 24 ಅವರ್ಲ ನೆಟ್ಟೆ ನೀರು ಪೋವೊಂದಿಪ್ಪುಂಡು ಗೈಸ್. ಅಂಚ ತೂಲೆ, ಮುಲ್ತೊಂಜಿ ವ್ಯೂ ಎಂಚ ಉಂಡು ಮಾಡದು, ಸೂಪರ್ ಉಂಡು. ಈ ಒಂಜಿ ರೆಟ್ಟೆ ಜೆಲ್ಲಿ ಮಲ್ಪೆರೆ ಆಪುಂಡು. ಎಂಜಿನ ಪಾದಲ್ ಸಪ್ಪುಂದು ಪನ್ಪೆರ್ ಪಂಡ ಶೋಕ್ ಪುರಿಂಚಿಡು ನೀರುಡು. ಆತನಾಗ ಒಂಥರ ದಿಂಜ ಬಾಡ್ಯರಲ್ಲಿ ಒಂಚೂರು ಆತನಾಗ ನೆಟ್ ಒಂಥರ ಅಂಟು ಟೈಪ್ ಬುಡ್ಪುಂಡು ಗೈಸ್. ಅವು ಬುಕ್ಕ ಜೆಲ್ಲಿ ಜೆಲ್ಲಿದಲ್ಕ ಆಪುಂಡು. ಐನು ಉಂಗ್ಯಾರ ಪಾಡೋಡು ದುಂಬುಗು, ಅಪಗ ಜೆಲ್ಲಿದಲ್ಕ ಆಪುಂಡು ಗೈಸ್. ಅಂಚ ಬಯ್ಯದ ಪೊರ್ತು ಮಾತ್ರ ಮೂಲು ಸೂಪರ್ ಆವೊಂದುಂಡು. ಅಪ ಪೂರ ದೊಂಬಿತ್ತನಿತ್ತೆ. ಬರ್ಸ ಬತ್ತದು ಪಂತ್ಯಾದ್ ಖುಷಿ ಆವೊಂದುಂಡು. ಗಾಳಿಲ ಚೋಕು ಬರ್ಪುಂಡು, ವೆದರ್ ಅಂಚನೆ ಕೂಲ್ ಆದುಂಡು ಗೈಸ್. ಎನ್ನ ಮೆಗ್ದಿಲ ಉಲ್ಲಲ್ಲ ಒಟ್ಟುಗು. ಅಂಚ ಎಂಕ್ಲ ಸೂಟನ್ ಮಂತಿತ್ತಿನ ಜಾಗೆ ತೋಜಾವೆ ಗೈಸ್. ಮಾತ್ರ ಸೂಟನ್ ಇತ್ತವು. ಎಂಕ್ಲ ಕಂಗದ ದೈಕ್ ಪೂರ ಪಾರ್ದು ಮುಗಿತದ ಗೈಸ್. ಇತ್ತ ಆ ಒಂಜಿ ಪ್ಲೇಸ್ ಎಂಚ ಅದನ್ನ ತೋಜಾವೆ ಗೈಸ್. ಇಂದೆ ಎಂಕ್ಲ ಸೂಟನ್ ದಿತ್ತನ ಜಾಗ ಇಂದು. ನೆಟ್ ಅದಾದನ ಗುಂಡಿ ಹೊಕ್ಕದನ್ನ ಅಂದ್. ಎಂಕ್ಲ ಮೂಲು ಸೂಂಟನ್ ಮಲ್ತಿತ್ತ ಇತ್ತು. ತೂಲೆ ಎಂಚ ಆತನಿ ಒಂಜಿ ಪ್ಲೇಸ್. ಪಚ್ಚೆ ಪಚ್ಚೆ ಆತಂಡಲ್ಲ. ಬೊಕ ನನ್ನ ಶೋಕು ಕೂಟುದುಂಡತ್ತ. ಒಟ್ಟು ಒರಿನ ಮಣ್ಣು ಪೂರ ಉಂಡತ್ತ. ಈಗ ಪಾಡ್ಂಡ ದಾದಾಪುಂಡು ಪಂಡ ಒಂಜಿ ದಾದಾಂಡಲ ತುರೆತ್ತನ ತೌತ್ತದನ ಬಿತ್ತಿ ಪಾಡ್ನ ಉಂಡತ್ತ ಗೈಸ್. ಶೋಕು ಬರ್ಪುಂಡು ಮಾತ್ರ ಗೈಸ್. ಹೂ ಅಲ್ಪ ಇಲ್ಲುಂಡು ರಡ್ಡ್. ಅವು ಅವು ಎಂಚ ತೋಜುಂಡು ತೂಲೆ. ಮಿತ್ತು ಮೋಡಲ್ ಒಂಜಿ ಶೋಕುಡೆ ಬಯ್ಯದ ಟೈಮ್. ಅಂಚ guys guys guys, ಕನ್ನಡದ ವ್ಲಾಗ್ ಮಲ್ತೊಂದಿತ್ತೈತೆ, ಟ್ರಾನ್ಸ್ಫರ್ ಮಲ್ತನೆ ತುಳುಕ್ಕು. ಅಂಚ ಗೈಸ್, ನನ್ನ ತುಳುಟೆ ವ್ಲಾಗ್ ಬರ್ಪುಂಡು. ಇಂದೆನ್ ಅಪ್ಲೋಡ್ ಮಲ್ಪೆನ ಗೊತ್ತುಜಿ. ಅಂಚ ಗೈಸ್, ತುಕ ಎಂಚ ಆಪುಂಡು ಪಾಂಡದು. ಅಂಚ ಹೆಂಗ್ಲತ್ತೆ ತಾರೆದ ಬಿತ್ತಲು ಬರ್ತದ. ತಾರೆದ ಬಿತ್ತಲು ಮೀನ್ಸ್ ಮೂಲು ಮಸ್ತ್ ತಾರೆ ಪೂರ ಉಂಡು. ತುಲೆ, ತಾರೆ ಪೂರ ಉಂಡು. ಅಂಚ ಈಡೆ ಪುದರ್ ತಾರೆದ ಬಿತ್ತಲಂದೆ ದೀತೆರ್ ಗೈಸ್. ಅಂಚ ತಾರ ಆಪುಂಡು. ಅಂಡ ಮಂಗೆ ಬತ್ತನ ದಾಲ ಇಪ್ಪುಜಿ. ಮೂಲೊಂಜಿ ಕಟ್ಟೆಲ ಉಂಡು ಗೈಸ್. ಗೈಸ್, ಮೂಲು ಇಂದು ಕಟ್ಟೆ, ಅಶ್ವತ್ಥ ಅಶ್ವತ್ಥ ಕಟ್ಟೆ ಪನ್ಪೆರ್. ಅಂಚ ಮೊರಣಿ ಮೂಲು ತಂಬಿಲ ಐಕ್ ಕೊರ್ಪುನ ಪೂರ ಇತ್ತಂಡು. ಏಪ ಏಪ ಎತ್ತನೆ? ಹಾಂ, ಆದಿತ್ಯವಾರ ವಾರ್ಷಿಕ ಇತ್ತನೆ. ಮೂಲು ವ್ಲಾಗ್ ದಾಲ ಮಲ್ತೀಜಿ. ಅಂಚೆ ಗೈಸ್, ಮುಗ ಗಲ್ಸುಲ ಆ ತಂಬಿಲ ನಾಗ ಬರ್ಪುಜೆರ್ ನೆಟ್ಟೆ. ಅಂಚ ಮೂಲಮ್ಮ ಕೊತ್ತಲಿಂಗೆ ಪೆಜೊಂದುಲ್ಲೇರು ಬೆಂದ್ರಿಗ್ ಬಯ್ಯದ. ಅಂಚ ಗೈಸ್, ಮೂಲೆ ಪೂರ ಅಪಗ ಉನ್ಗೆಲ್ ಉನ್ಗೆಲ್. ಎನ್ನ ಕನ್ನಡ ವ್ಲಾಗ್ ಉಂಡತೆ, ಐಟು ನಿಕ್ಲು ತೂಯರ್ನ ಗೊತ್ತಾವು. ಫುಲ್ ಉನಿಂಗೆಲ್ ಉನಿಂಗೆಲ್ ಇತ್ತನೆ. ಇತ್ತ ತುಲೆ full greenery greenery ಆತನ ಗೈಸ್. ಒಂದು ವೇಸ್ ಚೇಂಜ್ ಆತು. ಮುಲ್ತ ಬುಕ್ಕಲ ಬರ್ಸ ಬರೋಡು ಗೈಸ್. ನೆಟ್ಟೆ ಪೂರ ಇಂದು ಇಂದು ನೆಟ್ಟೆ ಬರ್ಸ ಬರೋಡು. ಆತ ನೆಟ್ಟೆ ಪೂರ ನೀರು ಪೋಪುಂಡು. ಇಂದು ಕಂಡಗ ನೀರು ಪೋಪುಂಡು. ನಿಕ್ಲೆ ಯಾನ್ ಕಂಡದ ಬೇಲೆ ಮಲ್ಪುನಗ ಬೆನ್ನಿದ ಬೇಲೆ ಮಲ್ಪೆರ್ ಅತೆ. ಅಪಗ ನಿನ್ನ ಫುಲ್ ಕಂಪ್ಲೀಟ್ ವೀಡಿಯೋ ಮಲ್ತದ ಪಾಡೊಂದಿಪ್ಪೆ ಗೈಸ್. ಅಂಚ ಇಂದು ತೊಲೆ ಪಿರೊಂಜಿ ಕಣ್ಣಿ ಉಂಡು ಮೂಲು. ಇಂದು ಬರ್ಸ ಬನ್ನಗಂತೂ ನೆಟ್ಟುಲ ಅಂಚನೆ 24 ಗಂಟೆಲ ನೀರು ಪೋವೊಂದಿಪ್ಪುಂಡು ಸಾಮಾನ್ಯ. ಜಾಸ್ತಿ ಬೊಳ್ಳ ಬತ್ತನ ಒಂಥರ ನಮ್ಮನೆ ಒಯ್ತೊಂದು ಪೋಯಿನಲ್ಕ ಫೀಲ್ ಆಪುಂಡು. ಅಂಚ ಗೈಸ್, ಇಲ್ಲಡೆ ಪೋಪುನ ಸಾಧ್ಯ ಒಂಜಿ ಕನ್ನಡ ಬ್ಲಾಗ್ ತೋಜಾದತ್ತೇನು ಅಂಚ. ಬೊರ್ಚಾಂದ್ ಗೈಸ್. ಗೈಸ್, ಮೂಲೊಂಜಿ ಪೂ ಆತುಂಡು, ಗುಲಾಬಿ ಟೈಪ್ ವೈಟ್. ಇಂದೆನಂಚಿನ ಗುಲಾಬಿ ಒಂಜಿ ಪೂ ಉಂದು ಪನ್ಪೆರ್. ಇಂದೆನ ಪೂ ಏನು ಆಲ್ರೆಡಿ ಕೊಯ್ತೆ. ಇಂದು ಮಸ್ತ್ ಪರಿಮಳ. ಪರಿಮಳ ಪಂಡ ಕೆಲವರಿಗೆ ತರೆ ಬೇನೆಲ ಆಪುಂಡು. ಆ ನಮೂನೆದ ಪರಿಮಳ ಇಪ್ಪುಂಡು ಗೈಸ್. ತೂಲೆ, ಒಂಥರ ಜಾಸ್ಮೀನ್, ಜಾಸ್ಮೀನ್ ಇರ್ದಲ ಜಾಸ್ತಿ ಪರಿಮಳ ಘಾಟ್. ಅಂಚ ಗೈಸ್, ಅಂಚ ಒಂಜಿ ಕೊಯ್ಯುಂಡೆ. ಏರ್ನೆಲ್ಲಲ್ಲಿ ಪೂರ ಉಂಡು ಒಂದು ಕಮೆಂಟ್ ಮಲ್ತ್ ಪಾಡ್ಲೆ. ಸೂಪರ್ ಉಂಡು ಪೂ ವೈಟ್ ಅದು. ಅಂಚ ಗೈಸ್, ಬುಕ್ಕ ನಮ್ಮ ಬರ್ಸ ಬನ್ನಾಗ ಈ ಒಂಜಿ ಪೂಲ ಜಾಸ್ತಿ ಆವೊಂದಿಪ್ಪುಂಡು. ಪಂಡ ಇಂದುಲ ಲಕ್ಕುಂಡು. ಒಂಜಿ ರಡ್ಡ್ ಮೂಜಿ ಬರ್ಸ ಬತ್ತಂಡಾರು ಪಿರ ಇಂದನ ಒಂಜಿ ದೈ ಇಪ್ಪುಂಡು ಅತ್ತ, ಅವು ಲಕ್ಕದ ಈ ಟೈಪದ ಪೂ ಆಪುಂಡು, ವೈಟ್ಲ ಎಲ್ಲೋಲ. ನೆಟ್ ನೆಟ್ ಇಂದೆನ ಉಲಯಿ ದೆತ್ತುದಾನ ಒಂಥರ ಪೆತ್ತದ ತರತ್ತಂಚಿನ ಒಂಜಿ ತಿಕ್ಕುಂಡು. ಎಂಕ್ಲಪ್ಪ ಪನ್ನೊಂದಿತ್ತ ಇನ್ನು, ಅವು ಪೆತ್ತದ ತರ, ಪೆತ್ತದ ತರ ಇನ್ನು ದೆಪ್ಪುನ ಬೊಡ್ಚಿ ಪಂಡುದು. ತುಲೆ ಗೈಸ್, ಇತ್ತೆ ಎಲ್ಲಿ ಎಪ್ಪುನಾಗ ಪೂರ ಪನ್ನೊಂದಿತ್ತ. ಹ್ಞೂ ಹೂವಲ್ಲ ಮೂಲ ಇದೆ ಐವತ್ತೀಜರ. ಅಂಚ ಗೈಸ್, ಇತ್ತೆ ಇಲ್ಲ ಪೋಡು. ಉಮಿಲ ಬಂದು ಮಸ್ತ್ ತುಚ್ಚೊಂದುಂಡು. ಅಂಚ ಬ್ಲಾಗ್ಲ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಗೈಸ್, ಈ ಬ್ಲಾಗ್ ಇಡೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ನಾನು ಕಂಟೆಂಟ್ ತೊಟ್ಟಿಗೆ ಬರ್ಪೆ. ಓಕೆ ಗೈಸ್, ಬಾಯ್. ಯಾ.